ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬೋಡಾಯಿನ ಸುದೆಕ್ಲುಲ್ಲ ಅವೇನು ಯುವಜನಾಂಗಗೂ ಬೋಡಾದು ಸರಿಯಾದ ಗಲಸನಂಚ ಆವಡುವುದು ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕಿದ ಮಂತ್ರಿ ಯುಟಿ ಖಾದರ್ ಪಂತೀರು ಕರಾವಳಿ ಉತ್ಸವದ ಲೆಕ್ಕಡು ಶನಿವಾರ 6 ತಣ್ಣೀರ್ ಬಾವಿ ಕುಳೂರು ಪಲ್ಗುಣಿ ಸುದೆ ಬರೇಟ್ ಸುದೆ ಉತ್ಸವ ಉದ್ದೀಪನ ಮಲ್ತದು ಪಾತೀರಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕರಾವಳಿ ಉತ್ಸವ ಲೆಕ್ಕಡು ತಿರ್ಗಾಟ ಉದ್ಯಮಗೂ ಉಮೇದು ಕೊರಿಯರಗಾದ ಕುಡ್ಲ ಸುದೆ ಉತ್ಸವನು 2 ದಿನ ಕೂಳೂರು ತಣ್ಣೀರ್ ಬಾವಿ ಬೊಕ್ಕ ಸುಲ್ತಾನ್ ಬತ್ತೇರಿ ಪ್ರದೇಶದ ಪಲ್ಗುಣಿ ಸುದೆಟ್ಟು ಅಟ್ಟಣೆ ಮಲ್ತಿದ್ದಾರೆ ನಗರಾಭಿವೃದ್ಧಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕಿದ ಮಂತ್ರಿ ಯುಟಿ ಖಾದರ್ ಪೊಣ್ಣ ಬಾಲಡ ದೈನಡ್ಪಾದ್ ಕಾರ್ಯಕ್ರಮವನ್ನು ಉದೀಪನ ಮಲ್ತೇರೆ ಮೇಯರ್ ಭಾಸ್ಕರ ಮೊಯ್ಲೆ ಜಿಲ್ಲಾಧಿಕಾರಿ ಸಸಿಕಾಂತ ಸೆಂಥಿಲ್ ಅಪರ ಜಿಲ್ಲಾಧಿಕಾರಿ ಕುಮಾರ್ ಕುಡ್ಲ ಪೊಲೀಸ್ ಕಮಿಷನರ್ ಟಿಆರ್ ಸುರೇಶ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರ್ಯರ್ ಎಸಿ ಭಂಡಾರಿ ಇಂಚ ಬಿನ್ನೆರ್ ಸುದೆಕ್ ತೆನಸ್ ಬೊಕ್ಕ ಪುರ್ಪ ಬಿರ್ಕದು ಸುದೆ ಉತ್ಸವಗೂ ಚಾಲನೆ ಕೊರಿಯರು ಸಸಿಕಾಂತ ಸೆಂಥಿಲ್ ಎದುಕೊಂದು ಪಾತೆರ್ದು ಮಂತ್ರಿ ಯುಟಿ ಖಾದರ್ ಸಹಕಾರ ಮಾರ್ಗದರ್ಶನೋಡು ಸುದೆ ಉತ್ಸವ ನಡೆತುಂಡು ಸರ್ಕಾರ ಬೊಕ್ಕ ಖಾಸಗಿ ದಕ್ಕಿನ ಒಟ್ಟು ಸೇರಿಗೆಡು ಸುದೆ ನೆಡ್ಡೆ ರೀತಿ ಗಳಸನಂಚ ಆವಡು ಎಂದು ಪಂಡೇರು government or anybody, it is a combination of all the citizens of Mangalore. ನಮ್ಮ ಎಂಟೈರ್ ಕಮಿಟಿ ನೋಡಿದ್ರೆ ನಿಮಗೆ ಅದು ಗೊತ್ತಾಗುತ್ತೆ. ಸೊ ಇದು ದಿಸ್ ಇಸ್ ಓನ್ಲಿ ಅ ಸ್ಟಾರ್ಟ್. ಇದು ಮುಂದೆ ಇದರ ಒಂದು ಔಟ್ಪುಟ್ ಆಗಿ ನಮಗೆ ಈ ನದಿಯನ್ನು ನಾವು ಒಂದು ಒಳ್ಳೆ ರೀತಿಯಿಂದ ಒಂದು ಪ್ರೊಟೆಕ್ಟ್ ಮಾಡ್ಲಿಕ್ಕೆ ನಮಗೆ ಅವಕಾಶ ಆಗುತ್ತಾ ಅಂತ ಭಾಸ್ಕರ ಮೊಯ್ಲಿ ಪಾತಿರ್ದು ಕೇರಳಡು ತಿರ್ಗಾಟದಕ್ಲಿನ ಮನಸ್ಸು ವೈಪೆರಗಾದ ಅವೇದು ಕಾರ್ಯಕ್ರಮವನ್ನು ಪಾಡೊಂದಿರು ನಮಲ ಅಂಚಿನ ಸ್ಮಾರ್ಟ್ ಸಿಟಿ ಮಲ್ಪನಾಗ ತರಾವರಿ ಯೋಜನೆಗಳನ್ನು ಪಾಡೋಡು ಆಪನೊಂದು ಪಂಡಿರು. ಸ್ಮಾರ್ಟ್ ಸಿಟಿಯಲ್ಲಿ ಇದಕ್ಕೆ ಪ್ರವಾಸಿಗರಿಗೆ ಆಕರ್ಷಿಸುವಂತ ಅದಲ್ಲದೆ ನದಿ ತೀರದಲ್ಲಿ ಅನೇಕ ಅಭಿವೃದ್ಧಿ ಕೆಲಸಗಳಿಗೆ ವಿಶೇಷವಾಗಿ ಇಲ್ಲಿ ಅನುದಾನವನ್ನು ಇಟ್ಟಿದ್ದೇವೆ. ಮಂತ್ರಿ ಯುಟಿ ಖಾದರ್ ಪಾತಿರ್ದು ಜಿಲ್ಲೆಡು ಬೋಡಾಯಿನ ಸುದೆಕ್ಕುಲು ಉಂಡು ಅವೇನ ಯುವಜನಾಂಗಗೂ ಬೋಡಾದು ಸರಿಯಾದ ಗಳಸನೋಡು ಗೋವಕ್ಕಿರಡೋಡು ಸಾಧ್ಯ ಅನಗ ನಮ್ಮೋಳು ದಾಯ ಸಾಧ್ಯ ಇಜ್ಜಿ ಇಂಚಿನ ಸರಿಯಾಯಿನ ಜಾಗೆ ಅವಲವಲು ಉಂಡು ಅವಲವಲು ಕಾರ್ಯಕ್ರಮ ಮಲ್ಪಡು ಸರ್ಕಾರ ಪ್ರೋತ್ಸಾಹ ಕೊರಪುಣು ಪಂಡಿರು. ಇವತ್ತು ಎಲ್ಲರೂ ಕೂಡ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪ್ರತಿಯೊಬ್ಬರು ಕೂಡ ಇದರಲ್ಲಿ ಭಾಗವಹಿಸಬೇಕು, ನೋಡಿ ಆನಂದಿಸಬೇಕು. ಮಾತ್ರ ಅಲ್ಲ, ಸಂಘ ಸಂಸ್ಥೆಗಳು ಇದನ್ನು ಬಹಳಷ್ಟು ಕಲಿಬೇಕನ್ನ ಹೇಳಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಯಂತ್ರ ಓಡುಡು ತಿರ್ಗಾಟ ವ್ಯವಸ್ಥೆ ಸುದೆಟ್ಟು ಬೇತೆ ಬೇತೆ ಪಂತುಲು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಡೋಲು ಬೊಕ್ಕ ಚೆಂಡೆ ವಾದ್ಯ ಮೇಳ ತೆನಸ್ದ ಉತ್ಸವ ಮಾತ ಅಟ್ಟಣೆ ಆದಿತ್ತನು.